ಹಾಯ್ ಮಾಂತ ಎಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತಾ ಈ ಸೋಜರ್ನ ಚಾನಲ್ಗೆ ನಿಕ್ಲೆಗೆ ಸ್ವಾಗತ. ಪ್ರಿಯ ಬಂಧುಲೆ, ಇನ್ನಿತ್ತ ಎಣ್ಣ ರೆಸಿಪಿ ಪರಂದತ ಪೋಡಿ. ಪ್ರಿಯ ಬಂಧುಲೆ, ನಿಕ್ಲು ನಾನಲ್ಲ ಎಣ್ಣ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ಮುಟ್ಟ ಇತ್ತಿನ ಬೆಲ್ ಬಟನ್ ಒತ್ಕೊಳ್ಳಿ. ಇತ್ತೇನು 2 ಸ್ಪೂನ್ ತಾತು ಕಡ್ಲೆತ ಪೊಡಿ, ಅಂಚನೆ 1 ಸ್ಪೂನು ಅರಿತ್ತ ಪೊಡಿ, ಐಕ್ ರುಚಿಗೆ ಬೋಡನಾತು 1/4 ಸ್ಪೂನ್ ತಾತು ಉಪ್ಪುನ್ಲ ಪಾಡ್ತು ಇಂದಿನ ಪುರ್ಲೇನು ಮಿಕ್ಸ್ ಮಾಡ್ತಂದುಳ್ಳೆ ಅಟ್ಟುವೆ ಗಟ್ಟಿ ಗಟ್ಟಿ ಇದ್ಯನ್ಲಕ್ಕ ತೂಡು ಇತ್ತೈಕೇನು ಅಗತ್ಯ ಇತ್ತಿನಾತು ನೀರು ಪಾಡ್ತು ಪುರ್ಲು ಮಿಕ್ಸ್ ಮಾಡ್ತಂದು ಒಳ್ಳೆ ತುಲೆ ಅವು ಪುರ್ಲು ಮಿಕ್ಸ್ ಆನಾಗ ಇತ್ತು ಗಟ್ಟಿ ಆವಡು ಅಂಚನೆ ಐಕ್ ಜೀರಿಗೆ ಪಾಡುಂತುಳ್ಳೆ ಬಂದುಲೆ ಇದು ಜಾಸ್ತಿ ಗಟ್ಟಿರ ಆಯರ ಬಳ್ಳಿ ಮಸ್ತ್ ತೆಲ್ಪ ಇರಲ ಬಳ್ಳಿ ಈತ ಅವಡು ಈತ ಅಂಟ ನಮ್ಮನ ಪೋಡಿ ಎಡ್ಡೆ ಬರ್ಕೊಂಡು ಐಕಿತ್ತೇನಿತ್ತೆ 1/4 ಸ್ಪೂನ್ ತಾತು ಸೋಡಾ ಪೊಡಿ ಎಲ್ಲ ಪಾಡುಂತುಳ್ಳೆ ಇದೆಲ್ಲ ಪುರ್ಲು ಮಿಕ್ಸ್ ಮಾಡ್ಕೊಡು. ಇಂದು ಬಯ್ಯತ ಬ್ರೇಕ್ಫಾಸ್ಟ್ಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ತುಲೆ ಮೂಜಿ ಪರಂದನೇನು ತುಲ್ಲುತ್ತು ದೀತೆ ಇಂದು ಜಾಸ್ತಿ ಪರಂದ ಎಡ್ಡೆ ಹಾಪುಜಿ ಹದತ್ತ ಪರಂದು ಎಂದೆತ್ತಂತೆ ಐನಿತ್ತೇನು ಈ ರೀತಿ 3 ತುಳ್ಳೆ ತುಳೆ ಇಂದು ಸಮಾಧಾನಟು 3 ಮಸ್ತ್ ದಪ್ಪ ಅಂಟ ಅವು ಬೆಯ್ಯರ ಮಸ್ತ್ ಪುರ್ತುಲ ಬೋಡು ಅಂಚನೆ ಎಣ್ಣೆಟವು ಕರ್ಚು ತುಲೆ ಬಂದುಲೆ 3 ರೆಡಿ ಆತನೆ. ಇತ್ತೇನು ಫ್ರೈ ಮನ್ಪಿರ ಕೊಡಾತು ಎಣ್ಣೆ ಪಾಡೊಂದುಳ್ಳೆ ನಿಕ್ಲೇನ ಸೌಕರ್ಯಕ್ಕೆ ಅನುಸಾರವಾತು ಎಣ್ಣೆ ದೆತ್ತೊಂಡ್ಲೆ ಎಣ್ಣೆ ಇಟ್ಟೆ ಬೆಚ್ಚಾನಾಗ ಪರಂದನ ಪಾಡೋಡು ತುಳೆ ಎಣ್ಣೆ ಇತ್ತೆ ಬೆಚ್ಚ ಆತಂಡ್ರೆ ಐಕ್ಯತೆನಿತ್ತೆ ಪರಂದನ ಪಾಡೋನ್ ತುಳ್ಳೆ ಮಲ್ಲ ಬಾಣಲ್ಲಿ ನಿಕ್ಲಿದೆತ್ತ ಉಂಟ ಜಾಸ್ತಿ ಪಾಡೋಲಿ ಏನೇ ತಿಂದಿಟ್ಟು ಮುಜೆ ಪಾಡುಂಟುಳ್ಳೆ ಕೊಂಜೆಡ್ತು 2 ನಿಮಿಷ ತವಳ ಐನು ಪಿರ ಮಗರ್ತು ಪಾಡೋ 2 ಸೈಡ್ಲ ಪೊರ್ಲು ಬೇಯೋಡು ಕೆಂಪು ಬಣ್ಣಾಗ ಏನಿತ್ತೆ ದೆತ್ತಂತುಳ್ಳೆ ಬಂದುಲೆ ಪರಂದತ ಪೋಡಿ ರೆಡಿ ಆತಂಡು ನಿಕ್ಲ ಟ್ರೈ ಮಾಡ್ಕೊಳ್ಳಿ. ಅಂಚೆ ನಿಕ್ಲಿಗೆ ಇಷ್ಟ ಅಂತ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ನಿಕ್ಲಿಗೆ ಮಾತಾರಿಕ್ಲ ಧನ್ಯವಾದಗಳು ಬಂದುಲೆ. ನಮಸ್ಕಾರ.